ಅನ್ನ ಅಲ್ಪ ರಾಜು ಅನ್ನ ಓ ಅಲ್ಪ ನಾಯಿ ಒಂಜಿ ಕರೆಕ್ಟ್ ಉಂಡು ಅತ್ತ ಐನೇ ಪಂಪಿನಿ ನಾಯಿ ಕರೆಕ್ಟ್ ಉಂಡು ಎಂಕಲ್ ತೋಜುಂಡೆ ಅಣ್ಣ ನಾಯಿ ನೀರು ಹೋಯ್ತಿಲ್ಲ ಅಂತ ಪಂಪನಮ್ಮ ಆ ನಾಯಿ ನೀರು ಹೋಗುದುಂಡು ಯಾನ್ ಇತ್ತೆ ಪಂಡಿನ ಇದು ಮಾತ ಕತೆ ಮಾತ ಉಂಡತ್ತೆ ಅಂದು ಒಂದು ಸಮ ಉಲ್ಟಾ ಅಂತ ಪಂಡದ್ದು ಒಂದು ಎಂದ್ವಿ ಅದೇ ಪೆದಂ ಒಪ್ಪೆ ಬಾಡ ಜೋರ ಹೋಯ್ತದೆ ಬೋರ್ಡ್ ಹೋಯ್ತಾ ಇಲ್ಲ ತಗಲ್ಲ ಹೇಳ್ತಿ ಅಲ್ಲ ಅಲ್ಲ ಇರ್ನಲ್ತಾನ ಇರೋದು ಕಟ್ಟು ಮಾಡು ನಾಯಿನತ್ತು ಅಲ್ಲ ನಿಕ್ಲೇನು ಮಾತ ಮತ್ತೊಂದು ಕಂಬಳ ಮಾಡ್ಕೊಳ 2 ಜನ ಒಟ್ಟು ಬೋಂದುಲ್ಲೆ ಅದೇ ರಾತ್ರಿ ಮತ್ತೆ ನಾಯಿನ ಕುಡ್ಪುಣತಿ ಅದೇ ಅಣ್ಣ ಮೋಕೆಡು ಪದ ಪರಪರ ಕ್ರಮ ತುಲೆ ಅವಲ ಐತಲ್ಲ ಮುಸುಡು ತುಲೆಗೆ ನಾಯಿ ಕಡೆ ಮಲ್ಪೋ ನಾಯಿ ತುಲೆ ಒಂಜಿ ಮತ್ತೊಂದು ಏತು ಸೋಕುಡು ಕುಲೊಂದು ತುಲೆ ಅದೇ ಇಂಚಿ ಓಡಿ ಅಂಚೆ ಬೋಡೆಲ್ಲ ಇಲ್ಲಡೆಗ ಒಟ್ಟು ಸಮಯ ಮುಖ್ಯ ಮತ್ತೆ ಬಲೆ ಒಂದಲ್ಲಿ ಅಂಚ 11 ಪೌಂಡ್ ಆಪುಂಡ ಅಪ್ಪುಟ್ಟಿಗೆ ಬರೋದಿಲ್ಲ ನಾನು ಏಪಲ ಪಡ್ಪೆ ಒಂಜಿ ನಾಯಿ ಬೊಕ್ಕೊಂಜಿ ಏರು ಮನುಷ್ಯನು ಪ್ರೀತಿ ಮಲ್ಪುರ 2 ಪ್ರಾಣಿಲು ಬಂಡವು ಇತ್ತೆ ವಾಡೆ ಮುಟ್ಟ ನಡತೊಂದು ಬತ್ತನತಿ ಅಂದ ಆ ಯಜಮಾನ ದಿಕ್ಕನ ಇತ್ಯಾರು ಅರಿತ ಮುಡಿ ಪುಗೆಳ್ಳು ಬಾಡೋದು ಬೈಲಕ್ಕೆ ಪೋಯಿ ಅಂದ ನಾಯಿದ ಲೆಕ್ಕ ಕುಲ್ದು ನಾವು ಅತ್ತ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ನಾಯಿದ ಲೆಕ್ಕ ಕುಲ್ಲದ ನಾಯಿ ಅತ್ತವು ಅವನ್ ಅಂದ